ಓಲೆ ಬೆಲ್ಲ ಔಷಧೀಯ ಗುಣ ಹೊಂದಿದ ನೈಸರ್ಗಿಕ ಮತ್ತು ಅತ್ಯಂತ ಪೌಷ್ಟಿಕಾಂಶ ಹೊಂದಿರುವ ರುಚಿಯ ಸಿಹಿ ಪದಾರ್ಥ. ತುಳುನಾಡಿನ ಸಾಂಪ್ರದಾಯಿಕ ಮದ್ದಿನಲ್ಲಿ ಕಾಣಸಿಗುವ ಪ್ರಮುಖ ಪದಾರ್ಥ ಇದಾಗಿದ್ದು, ಇತ್ತೀಚಿನ ವರ್ಷಗಳಲ್ಲಿ ಕಾಣಸಿಗುವುದೇ ಬಹಳ ಅಪರೂಪವಾಗಿದೆ. ಪ್ರಕೃತಿದತ್ತವಾದ ಶೇಂದಿಯನ್ನು ತೆಗೆದು ತಂದು ಓಲೆ ಬೆಲ್ಲ ಮಾಡುವುದೆಂದರೆ ಅದು ದೊಡ್ಡ ಸಾಹಸವೇ ಸರಿ. ಇಂದಿನ ದಿನಗಳಲ್ಲಿ ಅಲ್ಲಲ್ಲಿ ಈ ಬೆಲ್ಲವನ್ನು ತಯಾರಿಸುತ್ತಿದ್ದರೆ ಈಗ ಮಾತ್ರ ಬಹಳಷ್ಟು ವಿರಳವಾಗಿದೆ. ತಮಿಳುನಾಡಿನಿಂದ ಬರುವ ಕಲಬೆರಕೆ ಓಲೆ ಬೆಲ್ಲವನ್ನೇ ಜನ ಅವಲಂಬಿಸಬೇಕಾಗಿದೆ. ಆದರೆ ಪೊಳಲಿ ಸಮೀಪದ ಕರಿಯಂಗಳದಲ್ಲಿನ ಆನಂದ ಪೂಜಾರಿ ಅವರು ತಮ್ಮ ಹಿರಿಯರ ಕಾಲದಿಂದ ಬಂದ ಓಲೆ ಬೆಲ್ಲ ತಯಾರಿಸುವ ಮೂಲ ಕಸುಬನ್ನು ಮುಂದುವರಿಸಿಕೊಂಡು ಬಂದಿದ್ದಾರೆ. ಶೇಂದಿ ತೆಗೆದು ಯಾವುದೇ ರಾಸಾಯನಿಕ ಬಳಸದೆ ಸಾವಯವ ಓಲೆ ಬೆಲ್ಲ ತಯಾರಿಸುತ್ತಿದ್ದಾರೆ. ಶೇಂದಿ ತೆಗೆಯುವ ಆನಂದ ಪೂಜಾರಿ ಅವರ ಕಾಯಕ ಶುರು ಆಗುವುದೇ ಮುಂಜಾನೆ 4 ಗಂಟೆಗೆ. ಓಲೆ ಬೆಲ್ಲ ಮಾಡುವ ಶೇಂದಿ ತೆಗೆಯಬೇಕಾದರೆ ಒಂದು ತೆಂಗಿನ ಮರವನ್ನು ಬೆಳಿಗ್ಗೆ, ಮಧ್ಯಾಹ್ನ, ಸಂಜೆ ಹೀಗೆ 3 ಬಾರಿ ಹತ್ತಲೇಬೇಕು. ಮುಂಜಾನೆ ತೆಂಗಿನ ಮರದ ಕೊಂಬು ಹದ ಮಾಡಿ ಮಣ್ಣಿನ ಮಡಕೆ ಕಟ್ಟಿ ಬಂದರೆ ಮಧ್ಯಾಹ್ನ ಮತ್ತು ಸಂಜೆ ಅದೇ ತೆಂಗಿನ ಮರ ಹತ್ತಿ ಕಟ್ಟಿದ ಪಾತ್ರೆಗಳಲ್ಲಿ ಸಂಗ್ರಹವಾದ ಶೇಂದಿಯನ್ನು ತಿರುಗಿಸಿ ಬರಬೇಕಾಗುತ್ತದೆ. ಮರುದಿನ ಮುಂಜಾನೆ ಅದನ್ನು ತಂದು ದೊಡ್ಡ ಬಾಣಲೆಗೆ ಸುರಿದು ಒಲೆಗೆ ಇಟ್ಟು ಬೆಲ್ಲ ಮಾಡುವ ಕಾರ್ಯ ಶುರುವಾಗುತ್ತದೆ. ಸುಮಾರು 4 ಗಂಟೆ ನಿರಂತರ ಕುದಿದ ನಂತರ ಶೇಂದಿ ಒಂದು ಹದವಾದ ಪಾಕಕ್ಕೆ ಬರುತ್ತದೆ. ನಂತರ ಬಾಣಲೆಯನ್ನು ಕೆಳಗಿಳಿಸಿ ಬೆಲ್ಲ ಮಾಡಲು ತಯಾರಾದ ಪಾಕವನ್ನು ತಿರುಗಿಸಿ ಬಟ್ಟೆಯ ಮೇಲಿರಿಸಿದ ತಾಳೆ ಮರದ ಗರಿಯ ಅಚ್ಚಿಗೆ ಸುರಿಯಲಾಗುತ್ತದೆ. ಕೇವಲ 5 ನಿಮಿಷದಲ್ಲಿ ಪಾಕ ಗಟ್ಟಿಯಾಗಿ ಓಲೆ ಬೆಲ್ಲ ತಯಾರಾಗುತ್ತದೆ. ಈ ರೀತಿಯಾಗಿ ಆನಂದ ಪೂಜಾರಿ ಅವರು ಈ ಸಾವಯವ ಓಲೆ ಬೆಲ್ಲವನ್ನು ತಯಾರಿಸುತ್ತಿದ್ದಾರೆ. ಸುಮಾರು 30 ರಿಂದ 35 ಲೀಟರ್ ಶೇಂದಿಯಿಂದ 2 ಕಟ್ಟು ಬೆಲ್ಲ ತಯಾರಾಗುತ್ತದೆ ಅನ್ನುತ್ತಾರೆ ಆನಂದ ಪೂಜಾರಿ ಅವರು. ಒಂದು ಕಟ್ಟಿನಲ್ಲಿ 24 ಬೆಲ್ಲ ಇರುತ್ತದೆ. ಆನಂದ ಪೂಜಾರಿ ಅವರ ತಾಯಿ ತಾಳೆ ಮರದ ಗರಿಯಲ್ಲಿ ಬೆಲ್ಲವನ್ನು ಸಾಂಪ್ರದಾಯಿಕ ರೀತಿಯಲ್ಲೇ ಕಟ್ಟಿಕೊಡುತ್ತಾರೆ. ಇವರು ತಯಾರಿಸಿದ ಈ ಸಾವಯವ ಬೆಲ್ಲಕ್ಕೆ ಸಖತ್ ಡಿಮಾಂಡ್ ಇದ್ದು ರೆಡಿ ಆದ ತಕ್ಷಣ ಖಾಲಿಯಾಗುತ್ತದೆ. ಧರ್ಮಸ್ಥಳ, ಸುಬ್ರಹ್ಮಣ್ಯ, ಪಡೀಲ್, ಮಂಗಳೂರು, ಉಡುಪಿ ಭಾಗದಿಂದಲೂ ಈ ಬೆಲ್ಲಕ್ಕಾಗಿ ಜನ ಬರುತ್ತಿದ್ದಾರೆ. ಏನೇ ಆಗಲಿ ಆನಂದ ಪೂಜಾರಿ ಅವರ ಈ ಓಲೆ ಬೆಲ್ಲ ತಯಾರಿ ಒಂದು ಸಾಹಸವೇ ಸರಿ. ಎನ್ನ ಬುದರ ಆನಂದ್ ಬಂದ್ ಬಡಕ ಬೈಲ್ ನೆಲ್ಲು ಬಡಕ ಬೈಲ್ಡ್ ಮಣಿಗಂಟಪುರ ಒಂದ್ ಇಲ್ಲೆನ್ನ ಅಂದ್ರೆ ಯಾನ್ ಬಾರಿ ಎಲ್ಲಿಡ್ ತಾರಿ ಕಟ್ರೆ ಶುರು ಮಾಡ್ತದೆ ಯಾನ್ 17 ವರ್ಷ ತಾರಿ ಕಟ್ರೆ ಶುರು ಮಾಡ್ತದೆ. ಫಸ್ಟ್ ಎನ್ನ ಕಲಿ ಇತ್ತು ಕಲಿ ಮಲ್ತೊಂದಿತ್ತೆ ಕಲಿ ಮಲ್ತದ ಕಲಿ ಐದಕ್ಕೆ ಏನೈತೆ ಬೆಲ್ಲೋ ಕಟ್ಟೆ ಬೆಲ್ಲ ಒಂಜಿ 10-20 ವರ್ಷ ಬೆಲ್ಲೋ ಕಟ್ಟಿದ್ದು ಇವತ್ತು ಸಂಜೆ ಯಾನ್ ಬೆಲ್ಲ ಮಲ್ತೊಂದಲ್ಲ ಒಬ್ಬ ಮುಲ್ಪಾನೆ ಬತ್ತದ ಇಲ್ಲಾಡಿಗೆ ಬತ್ತದ ಕೊಂದೊಂದುಲ್ಲೇರಿ ಬೆಲ್ಲ ಪೂರ ಯಾನ್ ಇಂಚ ಮಾರ್ಕೆಟ್ ಪೂರ ನಿಮ್ಮಟ್ಟೆ ಯಾನ್ ಪಾರ್ದಜಿ ಯಾನ್ ಕೊಟ್ಟಿಲ್ಲ ಯಾನ ಮೂಲೆ ಬತ್ತು ಹೊರ ಕೊಂದ ರಿಟರ್ನ್ ಬತ್ತು ಕೊಂದೊಂದುಲ್ಲೇರು ಬೆಲ್ಲನ್ ತೂದು ಯಾನ್ ಮೈಪುನಾನೆ ಹಾಕ್ಲೆ ಬರ್ಪೇರಿದೆ ಬತ್ತು ಕುಲ್ವೇರು ಉಂದುವೇರು ಅಂಚ ಹಾಕ್ಲೆ ಕೊರೊಂದುಲ್ಲ ಬೆಲ್ಲ. ಈ ಬೆಲ್ಲದ ಕಲಿ ಬಾರಿ ಬಂಗ ಬಣ್ಣ 3 year ಪೂರ ಮಸ್ತ್ ಬಂಗ. ಈ ಕಲಿ ಅಂಡಲ ಹಾಪುಂಡು ಬೆಲ್ಲದ ಕಲಿಟ್ಟು ಓಡೆಲ್ಲ ಪಾಯರಜ್ಜಿ ಐನ ಬೆಲ್ಲದ ಕಲಿನ ಮೂಜಿ ಪೊತ್ತು ತಾರಿ ಪೋತು ತಿರ್ಗ ಒಂದು ಪೂರ ಉಪ್ಪೆರುಂಡು ಅವು ತಿರ್ಗಾಜಿನ ಮಾದಾನಿ ಬೆಲ್ಲ ಹಾಪುಜಿ ಬೆಲ್ಲಡು ಅವು 100 ಬತ್ತಿ ಬೆಟ್ಟಿಗೆ ಕಲಿಟ್ಟು 100 ಬರ್ಪು 100 ಬತ್ತಿನ ಮೂಲ ಬೆಲ್ಲ ಹಾಪುಜಿ ಬೆಲ್ಲಡು ಮಸ್ತ್ ಬಂಗ ಉಂಟು ಪಂಡ್ರೆ ಬೆಲ್ಲ ಬಂತೆ ದಾನೆ ಬೆಲ್ಲ ಆಪನ್ ಕಟ್ಟ ಇಜ್ಜ ಬಾರಿ ಬಂಗ ಉಂಡು ಅವು ತೂಯಿನ ಹಾಕ್ಲಿಕ್ಕೆ ಆಯ್ತಾ ಗೊತ್ತು ಎನ್ನ ಮೂಲ ಬೆಲ್ಲ ಬತ್ತು ಕೊನನಾಗ ಹಾಕು ತೂದನಾಗ ಹಾಕ್ಲಿಕ್ಕೆ ಬಾರಿ ಬೇಜಾರು ಎಂಕ್ ಯಾನ್ ಪಣ್ಣ ರೇಟ್ ಇರ್ತ ಹಾಕಲು ಹೆಚ್ಚೆ ನಿಂಗೆ ಕೊರೊಂದುಲ್ಲೇರು ಮಸ್ತ್ ಜನ ಕುರಿಯರಿ ಕಾಸು ಬೊರ್ಚಿ ಬಣ್ಣಲ್ಲ ಅಂಜಾವು ಎಂಕತ್ತೆ ಒಂಜಿ 30-40 ಲೀಟರ್ ಕಲಿಟ್ಟು ಒಂಜಿ ರಡ್ಡು ಕಟ್ಟ ಚಿಲ್ಲರೆ ಬೆಲ್ಲ ಹಾಪುಂಡು 40 ಲೀಟರ್ ಕಲಿ ಯಾವ್ದು ಐಟ್ ರಡ್ಡು ಕಟ್ಟ ಚಿಲ್ಲರೆ ಬೆಲ್ಲ ಹಾಪುಂಡು. ಆ ಬೆಲ್ಲಗು ಯಾನ್ ಮೂಲ 5:30 ಗಂಟೆಗ್ ಮುಲ್ಪನೆ ಮುಲ್ಪದ 3 ದೀಪೆ 4 ಗಂಟೆ ನಲಕ್ಕೋಯ್ನ 4 ಗಂಟೆ ನಲಕದು 3 ಈಮೆತ್ತ ಬೆಲ್ಲದ ಕಲಿ ಈಮೆತ್ತೇನು 3 ಬನಾಲೆಗ್ ಮೈತಿ ಇದು ಹೋಪಿನ ಬೊಕ್ಕ ಇಲ್ಲಲ್ಲ ಅಮ್ಮ ಅಲ್ಲಿ ಯಜ್ಜ ಮಂದಿ ಪೂರ ಬೆಲ್ಲ ನೆನ್ ಕುಂದ ಒಂದು ಪೇರು ಆಮೇತ ಕೂಡ ಮಿತ್ತ 3 year ಬೋಪೆ ಅಲ್ತು ಊರ 3 ದನ ಒಂಜಿ ಎನ್ಮರ ಗಂಟೆ ಹಾಪುಂಡು 3 ದನಗ ಒಂಜಿ ಬೆಲ್ಲ ದೇವ 5:30 ಗಂಟೆಗೆ ದಿ ಅನ್ನಂಡ 11 ಗಂಟೆನಾಗ ಬೆಲ್ಲ ಹಾಪುಂಡು 11 ಗಂಟೆ ಮುಟ್ಟ ಉದ್ದೇರ ನಾ ರಡ್ಡರೆ ಗಟ್ಟ ಬೆಲ್ಲ ಆಡಂಡ ಆತು ಪುರ್ತ ಹಾಪುಂಡು ಒಂಜಿ ಗಟ್ಟನ ಒಂಜಿ 10 ಗಂಟೆನಾಗ ಅಂಚಕೊಂದುಂಡು. ಇತ್ತೇನೆ ಇತ್ತೆ ತಾರಿ ಕಮ್ಮಿ ಉಂಡು ಇತ್ತ ಬಣ್ಣ ಮರಿಯಲ್ಲತ್ತೆ ಅವು ಎನ್ನ ಅರೆಗೋಡು 3 ಕೈಲ್ ತಾರಿದ ಇತ್ತ ಬೆಲ್ಲ ಮಲ್ ತೊಂದುಲ್ಲ ಐತ ಒಂಜಿ ಮೂಜಿ ತಾರಿ ಕೈಲ್ ತಾರಿ ಉಂಡು ಐತಂಜಿ ಮಾತ್ರ ಬೊಕ್ಕ ಏನ ತಾರೆ ಕಟ್ಟದೆ ತಾರೆ ಒಂಜಿ ಎನ್ಮ ತಾರೆ ಕಟ್ಟದೆ ಮರಿಯಲ್ಲ ಬರುವಂತೆ ಬಂಗ ಬಂದಂಗ ಬೆಲ್ಲಗು ಮಂತ ದೇವರ ಒಂಜಿ ವಾಟರ್ ನಾನು
ಮಸ್ತ್ ಬೆಲ್ಲ ಉಂಟಾಮ್ರ ಹೋದಿತ್ತುಜಿ ಮಸ್ತ್ ಹೆಂಗ್ ಬೇಜಾರು ಹೊಡಿತ್ತೇನ್ ಮಸ್ತ್ ಬಣ್ಣ ಮಸ್ತ್ ಇತ್ತು ಮಲ್ತಿಯ ಪೂರ ಮೂಲ ಸ್ಟಾಕ್ ಇತ್ತು ಬೆಲ್ಲ ಯಾನ್ ಏರೆಗ್ಲ ಬೆಲ್ಲ ಬೊರ್ಚಿ ಅಂಚಾದಿ ಎನ್ನ ಜಂಗುಡೆ ಒರಿದು ಮಸ್ತ್ ಬಾತ್ ಯಾನ್ ಮೂರ್ನ ಬೊರ್ಚಿ ಬಂದ್ ಯಾನ್ ಹೊರ ಬುಡ್ಪೆ ಬಂದಿತ್ತೆ ತಾರಿಯೇ ಬೊರ್ಚಿ ಅಂದ ಬೊಕ್ಕ ಎಂಕಂಜಿ ಎನ್ನ ಅಮ್ಮೇರ ಒಂಜಿ ಸೈನಾಗ ಒಂಜಿ ಪಾತ್ರ ಅಂತೀರಿ ಈ ಆ ತಾರಿನ ಒಂಜಿ ಬುಡಚ್ಚಿ ಯಾನ್ ಎನ್ನ ಕಸಪುನಿ ಈ ಒರಿಪೋಡು ಒಂದು ಅಂಚಾರ್ನ ಅಮ್ಮೇರ್ನ ಪಾತ್ರ ನಾನು ಒಂಜಿ ಒರ್ತೊಂದುಲ್ಲೆ ದಯಮಂಡ ಎಂಕೊಂಜಿ ಒರ್ಪೋಡು ಬಂದ ಒಂಜಿ ಬಾರಿ ಆಸೆ ಎನ್ನ ಅಮ್ಮೇರು ದುಂಬಿ ಬೆಲ್ಲ ಪೂರ ಮಲ್ತೊಂದಿತ್ತೇರು ಬೆಲ್ಲ ಕಲ್ಲೀರ್ ತೆಚ್ಚ ಬೆಲ್ಲನೇ ಒಂದಿತ್ತನು ಅಂಚ ಎಂಗಿತ್ತ ಅಮ್ಮೇರ್ನ ಪಾತ್ರ ನಾನು ಈ ಮುಟ್ಟ ಒರ್ತದೆ ನನಗುಲ ಅವು ಅಕ್ನ ಆಶೀರ್ವಾದ ಹೆಂಗ್ ಬೋಡು ಆಮೇಲೆ ಅಮ್ಮೇರ್ನ ಅಂಚನೆ ಅನ್ನ ಬೆಲ್ಲ ಪಾರ ಕಾರಣ ನಂಜಿ ಮಂಗಜ್ಜದ ರಾವಣ ಆಯನ ಕಲೆಟ್ಟು ಇನಿಕಾನಗ ಬೆಲ್ಲ ಪಾರ ಕಾರಣ ಇಜನೆನ್ನ ಬೆಲ್ಲ ಪೋಪುಜಿ ಅವನ್ ಹೆಂಗ್ ಕಲೀಲ ಒಂದಿಜ್ಜಾನ್ ಹೆಂಗ್ ಯಾನ್ ಮಡ್ಡಂಡ ಬರ್ತುಗು ಮೂರ್ದು ಬಣ್ಣಗ ಒಂಜಿ 2 ಗಂಟೆ ಆತು ಮೂರ್ದು ಕೈಲ್ ತಾರಿ ಮೂರ್ದು ಬಣ್ಣ ಹೆಂಗ್ ಬಾರಿ ಬೇಜಾರಂಡು ಯಾನ್ ಈತ್ ಬೆನ್ಪೆ ಅನ್ ಓಡೆಲ್ಲ ಪೋಪುಜಿ ಎನ್ನ ಇಲ್ಲಿಲ್ಲ ಎನ್ನ ತಾರಿಲ ಎನ್ನ ಅವೇ ಉಪ್ಪುನ ಹೆಂಗ್ ಮಂಡೇಡ್ ಅಂಚ ಒಂದ್ ದಾಯಿ ಅಂಕ ಇಂಚ ಆಪುನು ಎನ್ನ ಇಲ್ಲೆಲ್ಲ ದೇವರು ಉಳ್ಳೇರು ದಾಯಿ ಅಂಕ ಇಂಚ ಹೆಂಗ್ ದುಃಖ ಬರೋದಿತ್ತು ಮಸ್ತ್ ಅಂಚೆನೆ ಹೆಂಗೊಂಜಿ ಮಡ್ಡಂಡ ಬರ್ತು ಜಪ್ಪುನಗ ಹೆಂಗೊಂಜಿ ರಾವುನ ಒಂಜಿ ಎದುರು ತೋಜಿನೆಕಿ ನಾನು ಹೆಂಗ್ ಜೆತ್ತಿನವಳು ರಬುಕ ಲಕ್ಕದನಗ ಯಾವಂಡ ದಾದ ಅಂಜು ರಾವು ಗೊಂಜಿ ಕಟ್ಟ ಬೆಲ್ಲದಿಕ್ಕ ತುಕ ನನಂಡಲ ನನ್ನ ಎಡ್ಡ ಮಲ್ಪೇನ ತುಕ ಮನ್ಪೆಂಜಿ ನುವಾಂಡ್ ಆತನ ಒಂದು ಸಮಯ ಕೋಲಾನಗ ಯಾನ್ ಒಂಜಿ ಕಟ್ಟ ಬೆಲ್ಲ ದೀನಗ ನಾನು ರಾವು ಲೆತ್ತಿ ಯಾನ್ ದೀದ ಅರ್ಧಕ್ಕೆ ಬೈದೆ ಅರ್ಧ ಬಣ್ಣಗ ಸಭೆ ತೆದ್ರು ನಾನು ಲೆತ್ತದು ಏನ ನಾಯನ ಆಯ ಕುಲ್ದಿನ ಕೈತಲೆ ನನ್ ರಾವು ಮಂಗಜ ರಾವು ಕುಲ್ಲಾದ ಎಂಕೊಂಜಿ ತರೆಕ ಆಶೀರ್ವಾದ ಕುರಿ ಇನೀರ್ದು ಮಿತ್ತದಿ ನಾನು ಎಂಚ ಮಲ್ಪ ಪನ್ಪೆ ಅಂದು ಎಂಕ ಅಭಯ ಕುರಿ 5 ಬೊಕ್ಕ ಅಂಕ ಇನಿಕನ ಬಂಗಾರದ ನುಪ್ಪಾದು పోతుంది ಯಾನ್ ಕಲೀಲ ಅಂಚೆನೆ ಯಾನ್ ಎಂಚ ತಾರಿ ಬೋದು ಮೂರಿಯೆ ಅವಳು ಹೆಂಗ್ ಕಲಿ ಅವನುಂಡು ದುಂಬು ಕಲಿ ಅವನಿಜ್ಜಿ ಬೆಲ್ಲ ಅವನುಂಡು ಬೆಲ್ಲ ಏರು ಕೊನೆರು ಆಯನ ಪುದರ್ ಬಂದು ಏರು ತಿಂಡೆ ರಾವು ಪ್ರಸಾದಾದ್ పోపును ಎಂಚಿನ ಸೀಕಗ್ಲ ಆ ರಾವು ಐನ್ ಪಲಿಪಾದು ಕೊರ್ಪೆ ಇನಿ ಮುಟ್ಟ ಎಂಕ ಮಸ್ತ್ ಜನ ಪಂಡೆ ಮಂಗಜ ರಾವು ನಿಕುಲ್ ಬೆಲ್ಲ ಕೊನೆ ಎಂಕ್ಲೆ ಬೆಲ್ಲ ಪಲ್ತುದು ಪೋಂಡು ತಿನಿ ನಂದು ಈ ಬೆಲ್ಲ ಒಯ್ಕ್ ಮಾತ పోಪುನು ಗೊತ್ತನೆ ಈ ಕ್ಯಾನ್ಸರ್ಗ್ ಒಂಜೆನ್ ನಂಬರ್ಗೆ ಬೆಲ್ಲ ಕ್ಯಾನ್ಸರ್ ದಾಖಲು ಮಸ್ತ್ ಜನ ಬರ್ತದು ಬೆಲ್ಲ ನೀ ಕೊನೊಂದುಲ್ಲೆ ಕ್ಯಾನ್ಸರ್ಗ್ ಬೊಕ್ಕ ನೆತ್ತೇರ್ ದೆಕ್ ಬೊಕ್ಕ ಜೋಕುಲೆಗ್ ತಿನ್ನಿಯಾರೆ ಕಾಂಡೆಲಕ್ಕದು ಇನ್ನು ನಮ್ಮ ಮಕ್ಕಳ ತಿನ್ನೋಳಿ ಜೋಕುಲಂದತ್ತು ಇದು ಎನ್ನ ಮಲ್ಪನ ಬೆಲ್ಲ ಏರೆಲ್ಲ ತಿನ್ನೋಳಿ ಅವನ್ನ ಎನ್ನ ಒರಿಜಿನಲ್ ಬೆಲ್ಲ ಬಂಡ ಅಂಗಾರ್ತ ಡುಬುಗ್ಲೇಟ್ ಬೆಲ್ಲ ಎಂಕ್ಲೆ ಬಂಡ ಎಂಕ್ ಒಂಜಿ ಕಟ್ಟ ಅಂಡಲ ಯಾವು ದಯ ಬಂಡ ಎಂಕ್ಲೆ ಎನ್ನ ಅಮ್ಮೇರು ಕಲ್ಪನೆ ಕಸಬುನಿ ಅನ್ನ ಮಲ್ತೊಂದುಲ್ಲೆ ಆ ಒಂಜಿ ಕಟ್ಟ ಅಂಡಲ ಯಾವು ಎಂಕ್ ಜುವದ ಬಾರಿ ಬಂಡ ಅಮ್ಮೇರು ಬದುಕು ಮಲ್ತೀತೇರು ತೋಟ ಮಲ್ತೀತೇರು ಊರ ಆಸ್ತಿ ಊರ ಮಲ್ತೀತೇರಾರು ಇಜ್ಜಿ ಬನ್ಪುಜಿ ಜಾಗ ಉಂಟು ಎಂಕ್ಲೆಗ್ ಊರ ಮಲ್ತಿದ್ದೆ ಆಯ್ ಬಣ್ಣ ಅಮ್ಮೇರ್ನ ಕಸಬುನಿ ಅನ್ನ ಉಂತಾವಜಿ ಬಂದ್ರ ಎನ್ನೊಂಜಿ ಆಶೀರ್ವಾದ ಆತೆ.